ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಏಪಲ ಮಲ್ಪುನ ಮೀನ್ ಫ್ರೈ ಇಡ್ದು ಒಂಚೂರು ಡಿಫ್ರೆಂಟ್ ಆದ ನಿಕ್ಲೆಗ್ ಮೀನ್ ಫ್ರೈ ಮಲ್ಪೊಡಂಡ ಒಂದು ರೆಸಿಪಿ ಅಂತೂಲೆ ಒಂದು ಯಾನು ಪಚ್ಚೆ ಮಸಾಲ ಯೂಸ್ ಮಲ್ತದು ಒಂಜಿ ಮೆದುವಾದನ ಮೀನನ್ನು ಫ್ರೈ ಮಲ್ದೆ ಮುಲು ಭಾರಿ ಶೋಕದ ರೆಸಿಪಿ ಒಂದು ಬಲೆ ನಿಕ್ಲೆಡಲ ಯಾನೊಂದು ಶೇರ್ ಮಲ್ಪುವೆ ಎಂಚ ಮಲ್ಪನೊಂದು ತೂಕ ನಮ ಒಂದಕ್ಕೆ ನಮ ಫಿಶ್ ಫಿಲೆಟ್ ದೆತ್ತನೋಡು ಪಂಡ ಸಾಫ್ಟ್ ದೌಲ ಮೀನ್ ದೆತ್ತೊನ್ಲೆ ನಿಕುಲು ಯಾನ್ ಮುಲೊಂಜಿ 300 ಗ್ರಾಮ್ ದತ್ತು ಫಿಶ್ ಫಿಲೆಟ್ ದೆತ್ತೊಂದೆ ಒಂದಕ್ಕಿತ್ತೆ ಫಸ್ಟ್ಗೆ ನಮ ಮಸಾಲೆ ರೆಡಿ ಮಲ್ಪುಗ ಮೂಲೆಯನ್ನು ಮಿಕ್ಸಿ ಜಾರ್ ದೆತ್ತೊಂದೆ ಕಿನ್ಯ ನೆಕ್ಕಿತ್ತೆ ಒಂಜಿ 4 ಬೆಳ್ಳುಳ್ಳಿ ಪಾಡಿಯೆ ಬೊಕ ಒಂಜಿ ತುಂಡು ಶುಂಠಿ 2 ಕಾಯಿ ಮುಂಚಿ ನಿಕುಲು ಜಾಸ್ತಿಲ ಪಾಡೊಲಿ ಒಂದು ಮಸ್ತ್ ಖಾರ ಉಂಡೈಕೆ ಅನ್ ಖಾಲಿ 2 ಪಾಡ್ದನು ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಮುಲ್ವಂತೆ ಬೊಕ ಪುದೀನ ಸೊಪ್ಪುಲ ಪಾಡೋಡು ಪುದೀನ ಸೊಪ್ಪು ಬಾರಿ ಎಡ್ಡೆ ಸೂಟ್ ಆಪುಣದಕ್ಕೆ ನೆಕ್ಕಿತ ಒಂಜಿ ಚಮಚನು ಇಡೀ ಕೊತ್ತಂಬರಿ ಪಾಡೊಂದುಲ್ಲೆ ಕಿನ್ನೆ ಚಮಚೋಡು ಬೊಕ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆ ಇತ್ತೆ ನೆಕ್ ಮಂಜುಲ್ದ ಪುಡಿ ಪಾಡ್ಗ ಒಂಜಿ 1/4 ಚಮಚದಾತು ಪಾಡುಂಡೆ ಯಾವು ಬೊಕ ಉಪ್ಪು ರುಚಿಗೆ ಬೋಡಾಯನ್ ಅತ್ ಪಾಡ್ಲೆ ಯಾನ್ ಮೂಲೊಂಜಿ ಕಿನ್ನೆ ಚಮಚೋಡು ಪಾಡ್ದೆ ಇತ್ತೆ ಮೂಲೆಯಾನು ಕಾರ್ನ್ಫ್ಲವರ್ ಪಾಡ್ದೆ ನಿಕುಲು ಬೋಡನ ಮೈದಾ ಪಾಡೊಲಿ ಒಂಜಿ ಚಮಚ ಇಜಿಂದ ಕಡಲೆ ಹಿಟ್ಟಲ ಪಾಡೊಲಿ ಬೊಕ ಒಂಜಿ ಚಮಚದಾತು ಲಿಂಬೆ ಪುಳಿತ ರಸ ಪಾಡಿ ಆನ್ಮೂಲು ಚೂರು ನೀರು ಪಾಡ್ಗ ಒಂತೆ ಇತ್ತೆ ಒಂದೇ ನಮ್ಮ ಲಾಯ್ಕಡು ಪೇಸ್ಟ್ ಮಲ್ಪುಗ ಕಡೆದು ಸಣ್ಣ ತುಲೆ ಯಾನೊಂದು ಸಣ್ಣ ಕಡೆದು ಇತ್ತೆ ಪೇಸ್ಟ್ ಮಲ್ತೆ ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಚೂರು ನೀರು ಪಾಡೋಡು ಲಿಂಬೆ ಪುಳಿತ ರಸ ಆಲ್ರೆಡಿ ಪಾಡ್ದುಪ್ಪು ನಮ್ಮ ತುಲೆ ಇಂಚ ಪೇಸ್ಟ್ ಮಲ್ಪೊಡು ಒಂದು ಪೇಸ್ಟ್ ನಿತ್ತಾನು ಒಂಜಿ ಪ್ಲೇಟಿಗೆ ಪಾಡೊಂದುಲ್ಲೆ ಇತ್ತೆ ಪೇಸ್ಟ್ ರೆಡಿ ಆಂಡು ನೆಕ್ ನಮ್ಮ ಇತ್ತೆ ಮೀನನ್ನು ಪಾಡ್ಗ ಮೀನುಡು ಜಾಸ್ತಿ ನೀರು ಉಪ್ಪರೆ ಬಲ್ಲಿ ನೀರಿನ ಪೂರ ಅರ್ಥದ ತೊನ್ಲೆ ದಾಯಪಂಡ ಒಂದು ಮೀನು ಜಿಂದ ಮಸಾಲೆ ಪಾಡಿಬೇಕು ಜಾಸ್ತಿ ನೀರು ಹಾಪುಡು ಐಕೆ ನೀರ್ದಂಶ ಪೂರ ದೆತ್ತೊನ್ಲೆ ಇತ್ತೆ ಒಂದು ನಿಂಚ ಒಂಜಿ 20 ನಿಮಿಷ ನಮ್ಮ ಮ್ಯಾರಿನೇಟ್ ಅವರೆ ದೀಕ ಇಂಚ ಮಿಕ್ಸ್ ಮಲ್ತದು 20 ನಿಮಿಷ ಆಂಡು ನಮ್ಮ ಇತ್ತೆ ಫ್ರೈ ಮಲ್ಪರೆ ರೆಡಿ ಮಲ್ಪುಗ ಎಣ್ಣೆ ಪಾಡಿ ಒಂಜಿ 2 ಚಮಚದಾತು ನೆಕ್ಕಿತ್ತೇನು ಮೀನ್ದ ಪೀಸ್ಲೇನು ದಿವಂದುಲ್ಲೆ ಗ್ಯಾಸ್ ಸ್ಲೋ ದಿವುಡು ಮಸ್ತ್ ಮೀಡಿಯಮ್ ದಿಂಡ ಯಾವು ಮಸ್ತ್ ಜೋರು ದಿವರ ಬಲ್ಲಿ ಮತ್ತು ಒಂದು ಒಂಜಿ ಸೈಡ್ ನಮ್ಮ ಕಾಯಗ ಒಂಜಿ 5-7 ನಿಮಿಷ ಮುಟ್ಟ ಬೋಡಾಪುಣು ಒಂಜಿ ಸೈಡ್ ಕಾಯರೆ ತುಲೆತೆ ಒಂಜಿ ಸೈಡ್ ಫ್ರೈ ಆಂಡು ಮತ್ತೆ ಒಂದೇ ನಮ್ಮ ಇಂಚ ಮಗತ್ ಪಾಡ್ಗ ತುಲೆ ಒಂಜಿ ಸೈಡ್ ಫ್ರೈ ಆತನು ಮುಲು ಮಸಾಲದಲ್ಲ ಬುಡ್ಪು ಚೇಚ್ಚ ದಯಪಂಡ ನಮ್ಮ ಒಂದು ಕಾರ್ನ್ಫ್ಲವರ್ ಪಾಡ್ದ ಇಕ್ಕೆ ಊಲ ಒಂಜಿ ಹಿಟ್ಟು ಪಾಡಂಡ ಯಾವು ಅವು ಎಡ್ಡೆ ಬೈಂಡಿಂಗ್ ಆಪುಂಡೈಟ್ ಮತ್ತು ಕುಡೊಂಜಿ ಸೈಡೆಲ್ಲ ನಮ್ಮ ಒಂಜಿ 5 ನಿಮಿಷ ಫ್ರೈ ಮಲ್ತಂಡ ಯಾವು ಬೊಕ ಊಲ ಸೈಡ್ ನಿಕ್ಲೆಗೆ ಒಂಚೂರು ಪಜ್ಜಿಂದು ತೋಜುಂಡ ಅವೇ ನಿಂಚ ತಿರ್ಗದು ಫ್ರೈ ಮಲ್ತೊನುಲಿ ತುಲೆ ಲಾಯ್ಕ್ ಫ್ರೈ ಆತಂಡು ಹೆಡ್ಡೆ ಬೇದನೊಂದು ಕುಕ್ ಆತಂಡು ಎಡ್ಡೆ ಇತ್ತೆ ಒಂದೇ ನಮ್ಮ ಬನಲೆಡ್ದು ದೆಪ್ಪುಗ ಫಿಶ್ ಫ್ರೈ ರೆಡಿ ಆತುಂಡು ಫ್ರೆಂಡ್ಸ್ ಗ್ರೀನ್ ಮಸಾಲದ ಮಲ್ತು ತುಲೆ ಒಂದು ರೆಸಿಪಿ ನಿಕ್ಲೆಗೆ ಇಷ್ಟ ನನ್ನ ಚಾನೆಲ್ನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.